Hii Lovebirdz Family, guys, good morning ಮಾತೆರೆಗ್ಲ ಇಂತ ವ್ಲಾಗ್ ದಾದ ಪಂಡ ಸಾನ್ವಿನ ರೂಟೀನ್ ಅನ್ನು ಪಾಡೊಂದಲ್ಲ ಆಲ್ರೆಡಿ ಒಂಜಿ 3 ದಿನ ಲೇಟ್ ಆಂಡ್ ಡಿಲೇ ಆಂಡ್ ವಿಡಿಯೋ ದಾಯ ಪಂಡ ಸಾನ್ವಿಗೆ ಜ್ವರ ಬತ್ತಿತ್ತನು ಒಂಜಿ 2 ದಿನ ಜ್ವರ ಬತ್ತಿತ್ತನು ಸೊ ಇನಿ ಥರ್ಡ್ ಡೇ ಅಂಚಾದ ಇನಿ ಒಂಚೂರು ಕರೆಕ್ಟ್ ಉಲ್ಲೋಲ ಲೈಕೋಸ್ಕರ ಇನಿ ವಿಡಿಯೋನ ಸ್ಟಾರ್ಟ್ ಮಂತಾನ ನಿಕ್ಲೆ ಗೊತ್ತೇ ಉಂಡ ಲೈಕ್ ದಾದಾಂಡಲ ಒಂಜಿ ಜ್ವರ ದಾದಾಂಡಲ ಬತ್ತ ನಾನು ವಿಡಿಯೋಸ್ ಮನ್ಪರೆ ಆಪು ಜಿಂಕ್ ಐಕೋಸ್ಕರ ಮೂಲ ಆತೆ 6 ಲಕ್ಕೋಡ್ ದುಂಬು ಇತ್ತೆನ್ನ ಪೂರ ಕೆಲಸ ಆವಡ್ ಬಂದು ಮೂಲ ಟ್ರೈಪಾಡ್ ಅಂತ ಇದು ಬಿಡ್ತೆ ಐತಾತೆಗೆ ವಿಡಿಯೋ ಆವಡ್ ಅಂತ ಬಂದು ಸೊ ಫಸ್ಟ್ ಗೆನ್ನ ಕಾಂಡದ ಬೇಲೆನ್ನು ಪೂರ ಸ್ಟಾರ್ಟ್ ಮಂತದೆ ಮೂಲ ತೂವೊಂದು ಪರ್ನಿಕಲು ಸಾನ್ವಿನ ರೂಟೀನ್ ಎಂಚಾತನ ಪಂಡ 2 ದಿನ ಅಡ್ದಿಂಚಿ ದಾದಲ ಬುಡ್ಚಲೆಗೆ ಶೀತ ಕಫ ಪೂರ ಆತನರಿಗೆ ಸೊ ಅಂಚ ಅದು ಒಂತೆ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಂಡಲೆಗೆ ನಾರ್ಮಲ್ ಅದು ಜ್ವರ ಇತ್ತನ್ನದಲ್ಲ ಪ್ರಾಬ್ಲಮ್ ಇಚ್ಚಿ ಶೀತ ಪೂರ ಅದು ಪುನಗ ಆಗಲಿಗೆ ಹೆಡ್ಡೇಕ್ ಪೂರ ಆಪುಂಡು ಬಟ್ ಆಗಲೇ ಗೊತ್ತಾಪುಜಿ ನಮಕ್ಕವು ಅಕ್ಲಿನ ಕಣ್ಣು ಮೋನೆ ಪೂರ ತೂನಾನೆ ಗೊತ್ತಾಪುಂಡು ಅದಕ್ಕೋಸ್ಕರ ಸಾನ್ವಿ ನೀವು ಫುಡ್ ತಿನ್ಪೊಲ್ಪಂಡ ಮಧ್ಯಾಹ್ನ ಒಂಜಿ ಗಂಜಿಲ ಅಂಚನೆ ಒಂಚೂರು ಬುರ್ಜಿಲ ಮಲ್ತದೆ ಇಜಿಂದ ಬೈತೆ ಓಲ ತಿನ್ಪುಜೋಲ ಅಲ್ಲಿ ಈ ಟೈಮ್ ಅದಕ್ಕೋಸ್ಕರ ಒಂಚೂರು ರುಚಿ ಆಪುಂಡು ಬಂದು ರಪ್ಪ ಅವೇನು ಮಲ್ತೊಂದುಲ್ಲ ಯಾನು ಮೂಲು ಅಂಚನೆ ನಾನು ನೆಕ್ಸ್ಟ್ ವಿಡಿಯೋಡು Q&A ಮನ್ಪೆ ಬಂದಿತ್ತೆ ಬಟ್ ಆ ಒಂದು ಇಜ್ಜಿ ನನ್ನಲ್ಲಿ ಒಂಜಿ 2 ದಿನ ಡಿಲೇ ಆವು ಪಂಡ್ರೆ ಅಪ್ಪುಜಿ Q&A ವಿಡಿಯೋ ಬರ್ರೆ ಸೊ ಮೂಲ್ತುಲೆ ಸಾನ್ವಿ ಲಕ್ಕೀರ್ ಲಕ್ಕದಿತ್ತಾರಿನ ಫಸ್ಟ್ ಗಿತ್ತಾನ ಡೈಪರ್ ಬರೋದು ಎತ್ತದು ಒಂಚೂರು ವಾಶ್ ಮಂತ್ ಬೈದೆ ಪಂಡ ಕಫ ಉಪ್ಪು ನೀಡ್ದವರ ಜಾಸ್ತಿ ನೀರು ಡುಂತಾರೆ ಪೋಪುಜಿ ಅದಕ್ಕೋಸ್ಕರ ಒಂದು ಡೈಪರ್ ಬರೋದು ಎತ್ತದು ವಾಶ್ ಮಂತದು ಇತ್ತೆ ಒಂಚೂರು ಮೇಯ್ ಹೊಚ್ಚೊಂದುಲ್ಲ ಯಾರನ್ನ ಬೆಚ್ಚ ಬೆಚ್ಚ ನೀರಿಡು ಮೀ ಪಾವುಜಿ ಸೊ ಅದಕ್ಕೋಸ್ಕರ ಮೂಲ ಹೊಚ್ಚೊಂದುಲ್ಲೆ ಒಚ್ಚರ್ಲ ಬಿಡ್ಪುಜಿ ಇರ್ತುಲೆ ಬಲ್ತೊಂದುಲ್ಲೇರೆ ಅವಳು ಕೆಮರದೀತೆ ಅಂಚಾದವೆನ್ ಪುರ ಬತ್ತದು ತಿರ್ತಪುರ ಪಾಡ್ರ ಬರ್ಪಿನಾರು ಸೊ ರಪರಪ ಒಚ್ಚಿ ಅಂಚನೆ ಇತ್ತಾನಲ್ಲಿ ಒಂಚೂರು ನೀರು ಪುರ ಕೊಡ್ದು ಗಂಜಿನ ಕೊರೊಂದುಲ್ಲೆ ಗಂಜಿಲ ಒಂಚೂರು ಉಪ್ಪುಲ ಪುರ ಪಾಡ್ದು ತೆಲಿ ಪುರ ಕೊರೊಂದುಲ್ಲೆ ಅಂಚನೆ ಮೂಜಿ ಮೆಡಿಸಿನ್ ಉಂಡು ತೊಲೆ ಫಸ್ಟ್ ಒಂದು ಕಫತ್ತ ಅಂಚನೆ ಶೀತ ಅತ್ತ ಅಂಚನೆ ಒಂದು ಜ್ವರ ಅತ್ತ ಸೊ ಈ ಮೂಜಿ ಮರ್ದು ನಿತ್ತೆ ಎಂಚಾಂಡಲ್ಲ ಮಂಗೆ ಮಂತದ ಪುರ ಕೊರಡು ಸಾನ್ವಿ ಮರ್ದು ಪುರ ಪರ್ರೇಕೇನು ಜಿರು ಜೋಕುಲ್ ನಿಜವಾದ ಪರ್ಪುನೆ ಇಜ್ಜಿ ಮರ್ದನು ಬುಲ್ಪಾದ್ ಕೊರಲ್ಲ ಅತ್ತು ಎಂಗಲ್ಲ ಸಾನ್ವಿನ ಬುಲ್ಪಾದ್ ಪತದೀದು ಕೊರಂಡಲ್ಲ ಅಲ್ಲಿ ಪೂರ ವಾಮಿಟ್ ಮನ್ಪೋಲು ಅದಕ್ಕೋಸ್ಕರ ಎಂಚಾಂಡಲ್ಲ ಮಂಗೆ ಮಂತೆ ಕೊರಡತ್ತಂದೆ ಪತದೀದು ಪುರ ಕೊರ್ಪಿನ ಒಂದೇ ಇಜ್ಜಿ ಸೊ ದುಂಬು ನಮನ್ ಪೂರ ಕೈಕಾರ್ ಕಟ್ಟದು ಪೂರ ಕೊರೊಂದಿತ್ತೆ ಹೀಗೆ ಮರ್ದು ಬಟ್ ಇತ್ತದ ಜೋಕುಲ್ ಮಸ್ತ್ ಶಾರ್ಪುಲ್ಲ ಕ್ಲೇ ಮಾತೆಲ್ಲ ಗೊತ್ತಾಪುನ್ ಸೊ ನಮ್ಮ ಕಂಚಿನ ಪೂರ ಆಪ್ಷನ್ ಇಜ್ಜಿ ದುಂಬುದ ಕಲ್ಲಕ್ಕ ಅಂಚನೆ ಒಂದು ಜ್ವರದಾಯ ಬತ್ತನ್ ಪಂಡ ಸಾನ್ವಿಗೆ ಫುಲ್ ವೆದರ್ ಚೇಂಜ್ ಆಂಡ್ ನಿಕ್ಲೆ ಗೊತ್ತಿಪ್ಪು ಒಂಜಿ 2 days ದುಂಬು ತೆಡಿಲು ಬರ್ಸ ಪುರ ಬತ್ತಿತ್ತಂಡು ಆ ದಿನ ರಾತ್ರಿ ಸಾನ್ವಿಗೆ 2 ಗಂಟೆ ರಾತ್ರಿಗೆ ಜೋರ್ ಜ್ವರ ಬರ ಉಂಟುಂಡು ಸೊ ಮನದಾನಿ ಮರ್ದು ಪುರ ಪೋದ್ ಬತ್ತನಮ್ಮ ಅಂಚ ಒಂಜಿ 2 days ಅಲ್ಲೇನು ಯಾನು ಅಲ್ಲಿಗೆ ವೀಡಿಯೋಸ್ಲ ಮಲ್ದಿಜ್ಜಿ ಅಲ್ಲ ಮಲ್ದಿಜ್ಜಿ ಅಂಚಾದ ಇನಿ ಒಂತೆ ಓಕೆ ಮಲ್ಲಿಜ್ಜಿ ಪಂದ ಅವನುಂಡು ಬಟ್ ಅವ್ರು ನಮ್ಮ ಕಣ್ಣು ಪುರ ತೂವಲಿ ನಿಗಲು ಶೀತಟ್ ಮಸ್ತ್ ಟಯರ್ಡ್ ಆತಂಡೆ ಒಂಚೂರು ಮರ್ದು ಪುರ ಕೊರಿಬೇಕು ಅಂತ ಗೊಬ್ಬರ ಬಿಡ್ತದೆ ಬಟ್ ಒಂಜೆ ಮರ್ದು ಕೊರ್ನಿ ನಾನು ಫಸ್ಟ್ ಜ್ವರತ ಮರ್ದು ಕೊರ್ದು ಕೊರ್ದ ಆಯ್ಬೇಕಿತ್ತನಂತ ಕಫತ ಮರ್ದು ಕೊರಡು ಅದಕ್ಕೋಸ್ಕರ ಒಂತೆ ಒಂಜಿ 10 minute ಗ್ಯಾಪ್ ದಿ ಒಂದುಲ್ಲೆ ಮೂಲಾರೇನು ಗೊಬ್ಬರಲ ಆ ಒಂದು ಇಜ್ಜಿದುಲ್ಲ ಎಲ್ಲ ಪಾಲ್ಪ ಜೆತ್ತೊಂದುಲ್ಲೇರು ಆಂಡಲ್ಲ ಮೆಲ್ಲ ಗೊಬ್ಬೇರು ನನ್ನಂತ ಸೆಕೆಂಡ್ ಮರ್ದು ಒಂದು ಜ್ವರತ ಮರ್ದೆ ಅನ್ ಮೂಲ ಕೊರೊಂದುಲ್ಲೆ ಜ್ವರತ ಮರ್ದಿಲ್ಲ ಹೆಂಚನೆಲ್ಲ ಮಂಗಿ ಮಂತ್ ಕೊರಡು ಅದಕ್ಕೋಸ್ಕರ ಬುಕ್ಕುಡು ಪುರ ಮೀನು ಪುರ ಮಲ್ತೊಂದುಲ್ಲ ನಾನು ಮೀನು ಮಂತದ್ದು ಕೊರ್ಪುನೆ ಅನಲೆಗೆ ಸಾನ್ವಿ ನಾನು ಬಯ್ಯ ಮುಟಪಿದೆ ಗೊಬ್ಬರ ಬಿಡ್ಪೋಚಿದೆ ಪಂಡ ದೊಂಬುಲ ಉಂಡು ಅಂಚನೆ ಔಟ್ಡೋರ್ ಗೇಮ್ ಬೊರ್ಚಿ ಪಂದು ಒಂಜಿ 3 days ಔಟ್ಡೋರ್ ಗೇಮ್ ಬೊರ್ಚಿ ಪಂದುಲ್ಲೆ ನಾನು ಬಟ್ ಒಂತೆ ಬಯ್ಯ ಪುರ ಕರೆಕ್ಟ್ ಆಯೋಳ್ಡ ಒಂತೆ ನೀರೇಳಾನಾಗ ಜಾಲಿಗ್ಲೆ ತೊಂಪೋಡು ಅರೆಗ್ಲ ಜಾಲಿಗೆ ಪೋಂದೆ ದಾತನ್ ಮಾತ್ರ ಗುಲ್ಲರಿ ಮನಸ್ಸೆ ಇಜ್ಜಿ ಅಂಚಾದು ಏತಾಪುಂಡಾತಿ ಇಂಡೋರ್ ಗೇಮ್ಸ್ನೇ ಅನ್ಮೂಲು ಅಲ್ಲಿಗೆ ಗೊಬ್ಬ ಒಂದುಲ್ಲೆ ಈ ಟೈಮ್ ನಮ್ಮ ಜೋಕ್ಲೆಗೆ ತಾಪುಂಡಾತ್ ನೀರು ಕೊರಡು ಅಂಚನೆ ಫೀಡ್ ಮಂತೊಂದು ಪೊಡಿ ಅನ್ನು ಗಡಿ ಫೀಡ್ ಮಂತೊಂದುಲ್ಲೆ ಬಟ್ ನಿಕ್ಲೆಗೆ ದೋಜಾ ಒಂದು ಇಜ್ಜಿ ಅನ್ನು ಸ್ಕಿಪ್ ಮಂತೊಂದುಲ್ಲೆ ಒಂಜಿ ಅಲೆ ಮರ್ದು ಕೊರ್ನ್ಯ ಒಂಜಿ ಕಾಲ್ ಗಂಟೆ ಬುಡ್ದು ಯಾರಂತೆ ಫೀಡ್ ಮನ್ಪೆ ಅಲ್ಲಿಗೆ ಸೊ ಅತುಲೆ ಯಾರಂತೆ ಗೊಬ್ಬದು ಪೂರ ಆಂಡ್ ಮೂಜಿ ಮರ್ದಲ ಕೊರಿಯೆ ಸೊ ಐತ ಅಮಲ್ ಉಪ್ಪುಂಟುಲೆ ಅಂಚಾದ ಜೆತ್ತೇರು ಸಾನ್ವಿನ ಜೆಬಿಡಾದ ಪೂರ ಆಯ್ಬಕ್ಕ ಎನ್ನ ಒಂತೆ ಈ ಪಾರ್ಸಲ್ದ ಬೇಲೆ ಎತ್ತಂಡೆ ಅಂಚಾದ ನಮ್ಮ ಶಾಪಿಗೆ ಬತ್ತ ತೊಲೆ ನಿಕ್ಲು ತೂವೊಂದು ಪರೊಂದು ನಮ್ಮ ಮೊರಣಿ ಕಂತಿನ ಗಿಡ ಒಂತೆ ಜಿಯೋ ಬತ್ತದಂಡಿಲ್ಲ ಈ ಕಡೆ ಜಿಯೋ ಬತ್ತದಂಡು ಮಲ್ಲೆಜ್ಜಿ ಬರ್ಸೆಲ್ಲ ಬೂಡ್ದಿತ್ತಂಡತೆ ಶೋ ಕೂಡ ಜಿಯೋ ಬತ್ತದಂಡು ಅಂಚ ಅದಕ್ಕೋಸ್ಕರ ಒಂತ ಏನಿ ಕಾಂಡೆ ನೀರು ಪಾಡ್ದಿತ್ತಜಿ ನಾನು ಮಧ್ಯಾಹ್ನ ನೀರು ಪಾಡ್ರೆ ಬತ್ತೀನಿ ನಾನು ತಪ ನಿನ್ನೆ ಫುಲ್ ಸಾನ್ವಿನೊಟ್ಟಿಗೆ ಇತ್ತೆ ನಾನು ವೆದ ಒಡೆಗ್ಲ ಪೋತುಜಿ ಎನ್ನ ಪುರ ಕೆಲಸ ಬೇಗ ಮಲ್ತದೆ ಸಾನ್ವಿನೊಟ್ಟಿಗೆ ಕುದೊಂದಿನಿ ಯಾನೊಂಚೂರು ಹಂಚಿ ಪೋಂಡಲ್ಲ ಸಾನ್ವಿ ಬುಲ್ಗೆ ಹಾಪುಂಡಾತು ಯಾನು 4 ಐತಲ್ಲೇ ಇತ್ತೆ ಅಂಚದಿತ್ತೆ ಜೆತ್ತೆ ಇರತ್ತೆ ಸೊ ನಮ್ಮ ಇತ್ತೆ ಒಂಜಿ ಸ್ಪೀಡ್ ಪೋಸ್ಟ್ದ ಬೇಲೆ ಉಂಡು ಆಲ್ರೆಡಿ 2 ಗಂಟೆ ಬತ್ತಂಡು ನಾನು 1 ಗಂಟೆ ಟೈಮ್ ಉಪ್ಪುಂಡು ಪಂಡ ಪೋಸ್ಟ್ ಆಫೀಸ್ 3 ಗಂಟೆದಲೈ ಕ್ಲೋಸ್ ಆಪುಂಡು ದಾದಲ್ಲ ಪಾರ್ಸಲ್ ಪುರ ಇತ್ತಂಡಲ್ಲ 3 ಗಂಟೆದಲೈ ಕಂಟ್ರೆ ಪನ್ಪೇರು ಅದಕ್ಕೋಸ್ಕರ ನಮಗೆ ಈತ್ ಪಾರ್ಸಲ್ ಉಂಡುತ್ತಲೆ ನಟ್ಸ್ ಪ್ರೋಟೀನ್ ಪೌಡರ್ದ ಆರ್ಡರ್ ಇತ್ತಂಡೆ ಅಂಚದು ಒಂತೆ ಸಿರ್ಲಾಕ್ಲ ಇತ್ತಂಡೆ ಸೊ ಅವೆನ್ ಪುರ ತೂದು ಮುಲ್ ಪ್ಯಾಕ್ ಮಂತೊಂದುಲ್ಲೆ ಯಾನು ನಮ್ಮ ಐತೆ ಸಿರ್ಲಾಕ್ದ ಡಬ್ಬ
ಡಬ್ಬೆ ಎಲ್ಲ ಚೇಂಜ್ ಮಾಡ್ತದ ಅಂಚನೆ 1/4 kg ನಟ್ಸ್ ಪೌಡರ್ದೆಲ್ಲ ಡಬ್ಬೆಗೆ ಆರ್ಡ್ರ್ ಕೊಡ್ತಾನಮ್ಮ. ಅವು ನಮಗೆ ಪೋನಾಗ ಡಿಸೈನ್ ತಿಕ್ಕಿಜಿ ಇಷ್ಟ ಆಯ್ಜಿ ಕೆಲವು ಡಿಸೈನ್ ಕೆಲವು ಲೆಬ್ಬೆ ಇತ್ತಾನೆ. ಸೊ ಲೆಬ್ಬೆನೆ ನಮ್ಮ ಕಡಪುಡ್ದಲ್ಲ ಪ್ರಯೋಜನ ಇಜ್ಜಿ ಅದಕ್ಕೋಸ್ಕರ ಆರ್ಡ್ರ್ ಕೊಡ್ದು ಬೈದ ನಾನಂತೆ ಒಂತೆ ದಿನ ಒಟ್ಟು 1/4 kg ಡಬ್ಬೆಲ್ಲ ನಂಗೆ ತಿಕ್ಕೊಂಡು ಕಡಪುಡಿ ಬೊಕ್ಕ ನಮ್ಮಂತೆ ಗಟ್ಟಿದನೆ ಕಡಪುಡೋಟ ದಪ್ಪನ ನಮ್ಮ ಪೋಸ್ಟ್ ಒನ್ ನೆಡ್ದವರ ನಮ್ಮ ದೂರ ದೂರ ಕಡಪುಡೋಡ ಅಂಡ 1/4 kg ಅವಡು 1/2 kg ಅವಡು ದುಂಬುದ ಡಬ್ಬೆ ಅಂತೆ ಕೆಲವು ಡ್ಯಾಮೇಜ್ ಪುರ ಅವಂತುಂಡು. ಸೊ ಅದಕ್ಕೋಸ್ಕರ ಒಂಚೂರು ಚೇಂಜ್ ಮಲ್ತದ ನಮ್ಮ ದೂರ ದೂರ ಪೋನಾಗ ಅಕಲು ದಕ್ಕದ ಪಾಡ್ವೇರು ಬಾಕ್ಸ್ಲೇನು ಪೂರ. ಸೊ ಸೇಫ್ ಉಪ್ಪುಜಿ ಮಸ್ತ್ ಪ್ರಾಡಕ್ಟ್ ದರಿ ಉಂಡು ಅದಕ್ಕೋಸ್ಕರ ನಮ್ಮ ಈ ಸತಿ ಒಂತೆ ಗಟ್ಟಿದನೆ ಡಬ್ಬೆನ್ ಮಂತ ಅಂಚನೆ ಸ್ಟಿಕ್ಕರ್ದ ಬೇಲೆ ಒಂಜಿ ನನ್ನ ಬಾಕೆಂಡು ಸ್ಟಿಕ್ಕರ್ಲ ಆಲ್ರೆಡಿ ಕೊಡ್ತಾವು ನನ್ನ ಬರೋಡಾತಿ ನಿಕ್ಲೆಗೆರೆ ಗಂಡಲ ನಮ್ಮ ಪ್ರಾಡಕ್ಟ್ ಬೋರ್ಡ್ ಇತ್ತಂಡ ಅವರ 1/4 kg ಡಬ್ಬನ್ಲ ಕೊರ್ಪ ನಮ್ಮ ನಿಕ್ಲೆಗೆ ತೂವೋಲಿ ಟೇಸ್ಟ್ ಮನ್ಪೊಲಿ ಬೊಕ್ಕ ನಿಕ್ಲೆಗೆ ಬೋರ್ಡ್ ಜಾಸ್ತಿ ಆರ್ಡರ್ ಮನ್ಪೊಲಿ. ಸೊ ಹೆಲ್ದಿ ಫುಡ್ ತಿನ್ಲೆ ಗೈಸ್ ಪ್ರಿಸರ್ವೇಟಿವ್ ಪಾಡ್ ಈಗ ನಮ್ಮ ಪ್ರಾಡಕ್ಟ್ ಉಂಡು ಅಂಚನೆ ಆಯ್ತಾ ಪ್ರೈಸ್ ಏತಂದು ಬೋರ್ಡ್ ಇತ್ತಂಡ ಈ ನಂಬರ್ಗೆ ನಿಕಲ್ಬೋದು ಚೆಕ್ ಮನ್ಪ್ಲೆ. ಸೊ ಅಲ್ಪ ಹಾಯ್ ಇಂದ ಮೆಸೇಜ್ ಮನ್ಪ್ಲೆ ನಮ್ಮ ಎನಿ ಟೈಮ್ ಕಾಂಟ್ಯಾಕ್ಟೆಡ್ ಉಪ್ಪ ಗೈಸ್. ನಮ್ಮನ್ನ ಸಾನ್ವಿ ಲಕ್ಕದಿರ್ತಿಲೆ ಒಂಜಿ ಗಟ್ಟಿ ನಿದ್ರೆ ಅದು ಇತ್ತೆ ಟಬ್ ಬುಡ್ ಕುಲ್ದೇರ್ ವೈಟ್ ಕುಲ್ದಿನಿ ಟಬ್ ಪನ್ನೆ ಟಬ್ ಸಾನ್ವಿ ಇರೆಗೆ ಶೀತ ವೈಟೆ ಹತ್ತಿನಪ್ಪ ಶೀತ ಓಲು ಐಟೇನೆ ಐಟೆ ಹತ್ತಿನಿ ಶೀತ. ಹಾಯ್ ಬಲ್ಲೆ ನಮ್ಮ ಗೈಸ್ ನಕ್ಲೆ ಹಾಯ್ ಹಾಯ್ ಇತ್ತೆ ತುಲೆ ಸಾನ್ವಿನ ಅಜ್ಜಿಯರ್ನ ಕೊಂಟು ಪೂರ ತಿರ್ತು ಪಾಡ್ದು ಯಾರನ್ನ ಟಬ್ಬುಡು ಕುಲ್ದೋಲ ಅದೇ ಸಾನ್ವಿ ಅವ ಏರ್ನ ಟಬ್ಬು ಏರ್ನ ಟಬ್ಬವು ಅಜ್ಜನ ಅಜ್ಜ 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 ಇದು ಗೊಬ್ಬರ ನೆಟ್ಟು ಒಬ್ಬಲೆ ಒಬ್ಬಲೆ ಹಾಯ್ ಬಕ್ಕ ಬೇತೆ ಗಾಂಧೀಜಿ ಬನ್ನಿ ಗಣ್ಣೀಜಿ ಬಾಬಾ ವೈಟೆ ಜ್ವರ ಬೈದಿನಿ ಜ್ವರ ವೈಟೆ ಬೈದಿನಿ ರೆಗೆ ಅಲ್ಟ ಬೈದಿನಿ ಜ್ವರ ಓ ಕತ್ತೇನೆ ಐಟೆ ಜ್ವರ ಬೈದಿನಿ ರೆಗೆ ಅಂದೆ ಹಪ್ಪಗೊರಡುತ್ತೆ ಜ್ವರ ಓ ಎಂಚ ಊರಿನಿ ಸಾನು ಎಂಚ ಊರಿನಿ ಡಬ್ಬ ಅಂದು ಸಾನು ಎಂಚ ಊರಿನಿ ತುಗು ಏ ಸ್ಟೈಲ್ ಸ್ಟೈಲ್ ರಾಣಿ ಏ ಏ ಏ ಊರು ಅಂಜಿಕೊಳ್ಳ ಜಾಲಿ ಆವು ಸಾನ್ವಿ ಇತ್ತೆ ಒಂದು ಓಕೆ ಬೆಟರ್ ಆಯರ್ ಇತ್ತದಲ್ಲಿ ಕೂಡ ನೀರು ಕೊರೊಂದಿಲ್ಲ ಎನ್ನ ಕೈಟಿತ್ತಿನ ಲೈಟ್ ಬೋರ್ಡ್ ಪಂಡೋರು ಸೊ ಲೈಟ್ಲ ಕೊಡ್ತೆ ಕೈಟ್ ನೀರಿನ ಏತಾಪನಾತ್ ಕೊರೊಂದೆ ಪುಲಂಜಿ 10 minutes ನೀರು ಕೊರೊಂದೆ ಪೋಡಿ ಈ ಟೈಮಡ್ ಹಿಂಗೆಲ್ಲ ಸಾನ್ ಬಾಬದು ಉಲಾಯಿಪುರ ಗೊಬ್ಬುದಾಂಡ್ ಇತ್ತಂತೆ ದೊಂಬು ಪುರ ಪೋಂಡು ಅಂಚೆ ಅದು ಪಿದೇಲೆ ತೊಂಬತ್ತೆ ಭಾರಿ ಖುಷಿ ಹಂಗಲ್ಲ ಮಂಗಾರ ಕತೆ ಕಾಂಡೆಡ್ ದಿಂಚಿ ಬೈಜರತೆ ಅತೆ ಮಗ ಅದೇ ಹಾಂ ಇದು ಓಡಿ ಪೋಯಿ ನೀರು ಓಡಿ ಪೋಯಿ ನೀರು ಗಣಪತಿ ಜೋಜು ಒಲ್ಲೇರು ಗಣಪತಿ ಜೊಜ್ಜ ಒಲ್ಲೇರು ಅವಲೆಲ್ಲೇರು ಶಾಮಪ್ಲೆ ಶಾಮಿ ಶಾಮಿ ಪದ್ಯ ಹೊಲ್ದೀಪಿನ್ ಪಪ್ಪ ಶಾಂಗ್ ಹೊಲ್ದೀಪಿನ್ ಒಯ್ತೆ ಐಟೇನೆ ಐಟು ದೀಪಿರಿ ಫ್ಯಾನ್ ಒಯ್ಟೆ ಪಾಡ್ನು ಪಪ್ಪ ಫ್ಯಾನ್ ಪಪ್ಪ ಕೂಚಿನ ಒಯ್ಟೆ ಒಯ್ಟೆ ಕೂಚಿನ ಪಪ್ಪ ಏ ಐತೇನೆ ಬಾಬಾ ಬಾಬಾ ಒಯ್ಟೆ ಕೂಚುನು ಐತೇನೆ ಅಮ್ಮ ಅಮ್ಮ ಹೊಲ್ ಕೂಚುನು ಒಯ್ತೆ ನಡಿ ನಡುಟಾ ಒಯ್ತೆ ದೊಡ್ಡ ದೊಡ್ಡ ಒಯ್ಟೆ ದೊಡ್ಡ ದೊಡ್ಡ ಅಲ್ಪ ಕೂಚುನು ದೊಡ್ಡ ಐತೆ ಪೂರ ಐತೇನೆ ಐತಿ ಗಾಡಿ ಬಿಡ್ಲಿ ಪೋಯ್ನಮ್ಮ ಜೀ ಬಿಡ್ಲಿ ಗಾಡಿ ಕೂಚಿತ್ ಬಿಡ್ಲಿ ಕೂಚಿತ್ ಬಿಡ್ಲಿ ಜೀ ಒಡಿ ಪೋಪಿ ನಿತ್ತನಮ್ಮ ಜೋಜದ ಡ್ಯಾಮ್ ಉಂಡ್ರೆ ಅಂದೆ ಪೋಪಿನೇ ಪೊಯ್ ಗೈದ್ ನಕ್ಲೆ ಬಲೆ ಬನ್ನಿ ಬಾ ಅಲ್ಲಿ ಹಪ್ಪ ಹತ್ತೀರಿ ಅಮ್ಮದ ಅಲ್ಲಿ ರಾಜರ್ ಬತ್ತೀರ್ ರಾಜರ್ ಪೋಸ್ಟ್ ಪೋದ್ ಬತ್ತಿರ್ತದೆ ರಾಜರೇ ದೊಂಬುಡು ಹೌದಾ ಅದೇ ನಂಚಿಡ್ ರಾಜರ್ನ ವಿಡಿಯೋ ಮಂತ ಮೇರ್ತಲಿ ಗಣಪತಿ ಹಿಂದೆತ್ತೀನಿ ಸಾನ್ವಿ ಗಣಪತಿ ಹಿಂದೆತ್ತಿನ ದೇಗ ದೆತ್ತೀನೀರು ಅಲ್ಟಿ ದೀಲಿ ಮಗ ದೀಲಿ ಅಲ್ಪ ಗುಡ್ ಬಂಗಾರ ಕ್ಲಾಪ್ ಕ್ಲಾಪ್ ಸಮದಿಲಿ ಶಮದಿಲಿ ಕ್ಲಾಪ್ ಕ್ಲಾಪ್ ಎಸ್
ಗಣಪತಿ ಜೋಜೋಗ್ ಜೋಜೋ ಮಪ್ಪು ನೀರು ಎಂಚೆ ಜೋಜೋ ಮಪ್ಪುನು ಎಂಚೆ ಜೋಜೋ ಪದ್ಯ ಬನ್ನಿ ಬಾ ಬೇಗ ತಿನ್ನೆ ಶಾನ್ ಮಗ ಥ್ಯಾಂಕ್ ಯು ಲೆಗೆ ಸನ್ನಿ ಸನ್ನಿ ಹೌದಾದಿ ಆ್ಯಪಲ್ ಏರ್ಕಂತೀನಿ ಆ್ಯಪಲ್ ಪಾಪ ಕೊರ್ಲಿ ಪೋಲೆ ಸನ್ನಿ ಫ್ರೂಟ್ಸ್ ಉನ್ ಪತ పోయేతులే ఆపుజా సన్ని బనానా వండుతో జలైట్ బనానా వండు బనానా ಅವು ಬನಾನಾನೆ ಭಯ ಒಂಬತ್ತನ್ ಗೈಸ್ ಅದಕ್ಕೋಸ್ಕರ ಐತೆ ಸಾನು ಹೇಗುವಂತೆ ಆ್ಯಪಲ್ ಕೊರೊಂದಿಲ್ಲ ಬೇತೆ ದಾಲ ಅಲ್ಲಿ ತಿನ್ಪುಜೋಲಿ ಈ ಟೈಮ್ ನಾರ್ಮಲ್ ಜ್ವರ ಬಂದಾಗ ಜೋಕುಲ್ ದಾಲ ತಿನ್ಪುಜ ಅದಕ್ಕೋಸ್ಕರ ಯಾನಲ್ಲ ಜಾಸ್ತಿ ಅದು ಬೇತೆ ಫುಡ್ಲ ಕೊರ್ಪುಜಿ ಗಂಜಿ ತೇಲಿ ಬಿಡ್ದು ಓಲ ಕೊರ್ಪುಜಿ ಬಟ್ ಭಯ ಅನ್ನಾಗ ಒಂದು ಓಟ್ಸನ್ ಮಂತೆ ತಿನ್ಪೊಲ ಇಜ್ಜ ತೂಕ ಬಂದು ಬಟ್ ಓಕೆ ಒಂಜಿ 2-3 ಸ್ಪೂನ್ ಪೋಂಡು ಮಲ್ಲೇಜಿ ದಾಲ ತಿನ್ನನ್ನೆ ಬಾಂಡಲ ತಿನ್ಪುಲ ತೊಂತೆ ಗಟ್ಟಿ ಬಂದು ಕೊರ್ನಿ ಆನಲೆಗೆ ಸೊ ನೈಟ್ ಬತ್ತಂಡು ಅರ್ನ ಮೀದು ಪುರ ಆಂಡು ಅಂಚ ಐತೆ ಅನ್ನ ಲಿಪ್ಸ್ಟಿಕ್ ಕೊಡ್ತೆ ಕಾಯ್ತು ಗೊಬ್ಬೊಂದುಲ್ಲೇರು ನನ್ನ ಸೇಮ್ ಅಂಚನೆ ಗಂಜಿ ಕೊರಡು ಅಂಚನೆ ಮರದಲ್ಲ ಕೊರಡು ಕರೆಂಟ್ ಜಪುಡಾವಡು ಇಂಥ ವ್ಲಾಗ್ ಇಷ್ಟೇ ಒಂದೇನು ಗೈಸ್ ಇಂಥ ವ್ಲಾಗ್ ಒಂದು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಈಟ್ ಹೆಲ್ದಿ ಲೀವ್ ಸ್ಟ್ರಾಂಗ್ ಪನ್ನೊಂದು ಇಂಥ ವ್ಲಾಗ್ ನಂಜಿ ಎಂಡ್ ಮನ್ಪ್ಲೆ ಟಾಟಾ ಬಾಯ್